Krishna ಶುಭ ದಿನ ಮಾತಾಡಿದ್ಲ ಇಂಗಿತ್ತೆ ಲೇಟ್ ಆಂಡ್ ಬೇಗ ಲಕ್ಕದು ಬೇರೆ ಪೂರ ಮಲ್ತೇರು ಅಪ್ಪರಪ್ಪ ನಾನಿತ್ತೆ ಪಿದಾಡೋಡು ಒರ್ಂಬ ಕಾಲಿಗೆ ವಾರ ರಿಕ್ಷಾಗ ಪಂತೇರು ವನ ಜಕ್ಕ ಯಾನು ಬೊಕ್ಕ ರಾಧ ಮಮ್ಮಿ ಬರ್ಪೆರ್ ಅಂಚ ಯಾನಿಕ್ಲೆ ಪಿದಾಡ ಬೊಕ್ಕ ಬೊಕ್ಕ ತಿಕ್ಕು ರೆಡಿ ಆಯೆ ವನ ಜಕ್ಕ ಬೈದಿರಿ ಡೇಗೆ ನಾನು ರಿಕ್ಷಾ ಬರೋಡತ್ತೆ ನಮ್ಮ ರೆಡಿ ಆಯ ವನ ಜಕ್ಕಲ ರೆಡಿ ಆಗ್ತೀರಿ ನಮ್ಮ ನಮ್ಮೊಟ್ಟು ಕೊಂಚ ಮಂಗೆಲ್ಲ ಉಂಡು ಅರ್ಧಡಿ ಜಪ್ಪು ನಮಗೆ ಅತ್ತ ಮಂಗ ಕುಂಚಿದಿಲ್ಲ ಓಯ್ ರಜ್ಜು ರಿಕ್ಷಾ ಕಾತು ಒಂದಿಲ್ಲ ರಿಕ್ಷಾ ಬೈದ್ ಬರೋಡತ್ತೆ ಮತ್ತೊಂದು ಜರ नजरें मिलते ही नजरों से नजरों को चुराए, कैसी ये हया तेरी जो तू पलकों को झुकाए। रब जो पोशीदा है उसको निहारे तू, और जो गर्विदा है उसको टाले। ನಿಕ್ಲೆಗ್ ಮುರಣಿ ದೇಂತಡ್ಕ ಟೆಂಪಲ್ ಪೋದಿಪ್ಪುನಗ ಪಂಡೆ ನಮ್ಮ ಕಡೇಶ್ವಾಲೆಡ್ ಈ ಸಲ ಪದ್ರಾಡಿಕ್ ವರಲಕ್ಷ್ಮಿ ಪೂಜೆ ಅಂದ್ ಅಂಚ ಯಾನ್ಲ ವ್ರತ ಪತ್ತೆ ವನಜಕ್ಕಪುರ ವ್ರತ ಪತ್ತೆದಿತ್ತ ಅಂಚ ವರಲಕ್ಷ್ಮಿ ಪೂಜೆಗೆ ಬೈದ ಮಸ್ತ್ ಜನ ಇತ್ತೆರ್ ವರಲಕ್ಷ್ಮಿ ಪೂಜೆಗೆ ಅಂಚ ಪೂರ ಅಲಂಕಾರ ಪೂರ ಅದು ಭಜನೆ ಆಪೊಂದುಂಡು. ರಡ್ಡ್ ವರ್ಷ ಆದಿತ್ತುಂಡು ವರಲಕ್ಷ್ಮಿ ಪೂಜೆಗೆ ಕುಲ್ಲಂದೆ ಅಂಚ ಅದು ಮಸ್ತ್ ಖುಷಿಟ್ ಪೋಂದಿಲ್ಲ ವರಲಕ್ಷ್ಮಿ ಪೂಜೆ ಮನಸ್ಸಿಗೆ ಮಸ್ತ್ ಖುಷಿ ತಿಕ್ಕೊಂಡು ಅಂಚನೆ ಐತ ಬಗ್ಗೆ ಪೂರ ಕತೆ ಪನ್ಪೆರ್. ಸೊ ಅಂಚ ಅದು ಮಸ್ತ್ ಓಲಿ ನಿಕ್ಲೆಗ್ ಜನ ಉಲ್ಲೆರ್ ಮಸ್ತ್ ಜನ ಜನ ಬೈದಿತ್ತೆರ್ ಪಂಡ ರಡ್ಡ್ ವರ್ಷ ಇಜ್ಜಾಂಡತ ಅಂಚ ಅದು ಅಂಚನೆ ಭಜನೆಲ ಫಸ್ಟಿಗಿತ್ತೆ ಪನ್ರ ಉಂಡು ಪನೊಂದು ಉಲ್ಲೆರ್ ಭಜನೆ ಭಜನೆ ಆಯಿ ಬೊಕ್ಕ ನೆಕ್ಸ್ಟ್ ವರಲಕ್ಷ್ಮಿ ಕತೆ ಪನ್ಪೆರ್. ಅಂಚ ಅವು ಆಯಿ ಬೊಕ್ಕ ಮಂಗಳಾರತಿ ಪೂರ ಅದು ಬೊಕ್ಕ ಮನಸ್ಸಿಗೆ ಇಪ್ಪುಂಡು ನಮಕ್. ಅಂಚನೆ ಬರ್ಸಲ ಬರುವೊಂದಿತ್ತುಂಡು ಅಂಚನೆ ಭಜನೆ ಪನ್ನಗ ಪಾಸಿಟಿವ್ ವೈಬ್ರೇಷನ್ ಪನ್ಪೆರತ ಅಂಚ ಆವೊಂದಿತ್ತುಂಡು ಮನಸ್ಸಿಗೆ ಮಸ್ತ್ ಖುಷಿ ಆವೊಂದಿತ್ತುಂಡು. Bye. ಪೂಜೆ ಪೂರ ಆದ್ ಪ್ರಸಾದ ಪೂರ ತೆತ್ತೊಂದು ಬೊಕ್ಕ ವನಸ್ಸಿಗಿತ್ತಂಡು ವ್ರತ ಪತ್ತನಕ್ಲೆಗ್ ಕುಲ್ಲುದು ವನಸ್ ಮಲ್ಪುನ ಅವಕಾಶ ಇತ್ತಂಡು ಬಟ್ ಒಂತೆ ಲೇಟ್ ಆಪುಂಡು ಪಂಡುದು ಎಂಕ್ಲು ಬಫೆಟ್ಟೆ ಬತ್ತ ಬಟ್ಟಲ್ ಗೀರೆ ಪಾಡ್ದು ಅವೆಟ ವನಸ್ ಮಲ್ತ ವನಸ್ ಮಸ್ತ್ ಲಾಯ್ಕ್ ಇತ್ತುಂಡು ಅಂಚನೆ ಜನಲ ಮಸ್ತ್ ಇತ್ತೆರ್ ತೂಲಿ ನಿಕ್ಲೆ ಜನ ಉಲ್ಲೇರಿಂದು ಕಾಂಡೆ ಫ್ರೂಟ್ಸ್ ಮಾತ್ರ ತಿಂದಿತ್ತಿನ ಅಂಚ ಮಧ್ಯಾಹ್ನ ವನಸ್ ನನ ಬಯ್ಯಗ್ಲಾತೆ ಫ್ರೂಟ್ಸ್ ವನಸ್ ಮನ್ಪೆರೆಜ್ಜಿ ಅಂಚ ದೆಂತಟ್ ಕಡೆ ನಮ್ಮ ಜಸ್ಟ್ ಪೂಜೆಗೆ ಪೋದಿತ್ತ ಮೂಲು ವರಲಕ್ಷ್ಮಿ ಪೂಜೆ ಬತ್ತಿತ್ತ ಅಂಚ ಅದು ವರಲಕ್ಷ್ಮಿ ಪೂಜೆ ಲಾಯ್ಕ್ ಡಾಂಡು 4 ಗಂಟೆ ಮುಜಾರೆ ಯೋಗಿ ತಕ್ಕಾಗ ಪ್ರಸಾದ ಕೊರ್ದು ಬತ್ತೆ ಯೋಗಿ ತಕ್ಕ ತಾನೇ ಇಜ್ಜಿರು ಪಂಡ ಮಾತೆಲ್ಲ ಕೇಳೊಂದಿಲ್ಲ ರತ್ತ ಆರ್ನ ಮಾಮಿಗೆ ಹುಷಾರಿಜ್ಜ ಅಂಚ ಇಲ್ಲ ಉಳ್ಳೇರು ಅಂಚ ಕಾರೆಗ್ಲ ರಡ್ಡು ಪೆತ್ತ ಉಂಡತ್ತ ಅಂಚಿತ್ತೆ ಕಡಿಮೆ ಆರ್ ಬೇಲೆಗೆ ಬರ್ಪುನು ನಮ್ಮ ಇಲ್ಲಾಗು ಕಾತೊಂದು ಪುರಿಪ್ಪಿರು ಬತ್ತದು ಅಂಚ ನಿಕ್ಲೆಗೆ ತೂವರ ತಿಕ್ಕುಜೆರಾರು ಮತ್ತೆ ಪಂಡೆರಡು ಕೇನೊಂದುಲ್ಲೇರಿ ಇರೇನೊಂದು ಪಂಡೆರ ಅಕ್ಲೆಡ ಪಂಡ್ಲಿತ್ತೆ ಮರಿಯಲತ್ತ ಬೇಲೆಗೆ ಬರ್ಪುಜಿ ಪಂಡ್ಲೆ ಪಂಡ್ರ ಪಂಡೇರು ಓಕೆ ಬೊಕ್ಕ ತಿಕ್ಕುವೆ ಕೃಷ್ಣ ಇನಿ ಬತ್ತದ ಅಂಗಿಲದೇ ಇದ್ದಿದ್ದೆ ಕೊಳಕು ಹುಡುಗ ಕೃಷ್ಣ ಅಲ್ಲ ಕೊಳಕು ಹುಡುಗ ಕೊಳಕು ಹುಡುಗ ವಾಡಿ ಮೇಲೆ ಕೊಳಕು ಹುಡುಗ ಎಕಡೆ ಹೋಯ್ ಬಾಡ್ನಾನ ಕೊಳಕು ಹುಡುಗ ಕೃಷ್ಣ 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 ಇನಿ ಮಸ್ತ್ ದಿನ ನಡೆದು ಯೋಗಿ ತಕ್ಕನಿಲ್ಲಡೆ ಪೋಯಾತ ಯೋಗಿ ತಕ್ಕನ ಜೋಕ್ಲಿಂದ ಆಯ್ತು ಅಜ್ಜವರಿಂದ ಇಬ್ಬರು ನೇರ ಕಮೆಂಟ್ ಇಟ್ಟು ಕೇಂಡರು ಕಮೆಂಟ್ ಪಂಡ ಹಾಕ್ಲಿಕ್ಕೆ ಇಡೇಗ್ ಬರ್ಪುನ ಪನ ಕಡಿಮೆ ಜೋಕ್ಲು ಮೇ ಮೂಲಿಪ್ಪುಜಿ ಅದ ಖರ್ಚು ನಾವು ಲಿಪ್ಪು ಅಡೆಗೆ ಪೋಪೇರ ಅಕ್ಲಿಪ್ಪುನಾಗೆ ಆ ನಡೆ ಪೋದಿಪ್ಪುಜಿ ಬೊಕ ಜೀತೊಂದಿತ್ತೆ ಟೆಂತ್ ಅತ್ತೆ ಅಂಚದಾಯಗು ಬರಾಯರ ಓದರ ಪೂರ ಇಪ್ಪುಂಡು ಬೊಕ ಏನು ಯೋಗಿ ತಕ್ಕನ ಇಲ್ಲಡೆಗ್ಲ ಅವ ಎಕಡೋರ ಪೋಯಿನ ಪೋತಿಜ್ಜಾಂಡೆ ಆನು ಅಂಚ ತೋಜಿ ಬೊಕ್ಕ ದಾದಲ್ಲಿ ಇಜ್ಜಿ ತೂಕ ಎಲ್ಲ ಮಿನ್ನ ಜೋಕ್ಲು ಬತ್ತೆಂಡ ಅಕ್ಲೆಡ ತೋಜರೆ ನಿಕ್ಲೆಗೆ ಸರಿಯಾ ಎಂಕ್ಲೆಡ ಅವಳು ಪಚ್ಚಿನವಿ ಪೂರ ಸೇರಿದಾಗ ಇಪ್ಪೇರು ಮಾತೇರಲ್ಲ ಅಪ್ಪಗೇನೋರವ್ರ ಮೊಬೈಲ್ ಪೂರ ಪತ್ತ ಪೂಜದ ಅಂಚ ಅದು ಎಂಕ್ ಏತ್ ಪೊರ್ತುಗ್ಲ ಮೊಬೈಲ್ ಕೈ ಟಿಪ್ಪುಜೆನ್ನ ಅಂಚದ ಕೆಲವರ ಅಕ್ಲೆನ್ ಪೂರ ತೋಜಾರ ಪೂಜಾತೆ ಬೊಕ ಅಕ್ಲೆಗ್ ಚೂರು ಬರ್ಪುನ ಪೂರ ಜೀತುಗು ಟೆಂದತೆ ಅಂಚದ ಅವು ಒಂದೊಂದು ಇಪ್ಪುಂಡು ಬೊಕ ಜೋಕ್ಲು ಶಾಲೆಗ್ ಪೋಂದುಲ್ಲ ಅಂಚದ ತಿಕ್ಕೊಂದು ಇಜ್ಜೆರಾತೆ ಬೊಕ ಯಾನು ಮನಜಕ್ಕ ನಡೀತು ಜಾಸ್ತಿ ಪೋಪುನೊಂಬೆ ಹಿಡ್ದವರ ನಿಂಬೆ ಅವಲೇ ಇಪ್ಪೆ ಅಂಚದ ಯಾನ್ಲ ಪೋಡಪ್ಪುಂಡು ಅತದೆ ಅತಮ್ಮೆ. ಓ ಪದ್ಯ ಬಾಯ್ಡ್ ಪನ್ ಓ ಪದ್ಯ ഞാൻ പറന്ന് തിന്നോണ്ടില്ലേ ವರಲಕ್ಷ್ಮಿ ಪೂಜೆ ತಾ ಕಾಂಡೆಲ ತಲೆ ತಿನ್ಪುಜಿ ಪರಂದು ಪೇರು ಬೈಯಾಗ್ಲಾತ್ತೆ ಪರಂದೆಲ್ಲ ಪೇರ್ಲ ಇನ್ನು ವರಲಕ್ಷ್ಮಿ ಇನ್ನು ವರಲಕ್ಷ್ಮಿ ಪೂಜೆ ಖುಷಿ ಅಂಡ್ ಇಂಕ ಅದೇ ಪಂಡ ಮಸ್ತ್ ತೆರಿಪ್ಪಾಯರು ಪೂಜೆದವರು ಬೊಕ್ಕ ಅಂಡ ಏಪಲ್ ಇಪ್ಪುಂಡು ಪೋಯಿ ವರ್ಷ ಕಟ್ಟಿನ ದಾರ ಈ ವರ್ಷ ಎಲ್ಲ ಇತ್ತಂಡು ಐನ ನೀರು ವಿಸರ್ಜನೆ ಮಲ್ಪರೆ ಇತ್ತಂದು ಹೊಸ ದಾರ ದಾಲ ಪೂಜೆ ಇಪ್ಪುಂಡು ಕೈಟು ಕೆಲವೇರು ಕರಿಮಣಿ ಪೂರ ಕಟ್ಟುವಿರತ್ತ ಬೊಕ್ಕ ಮಸ್ತ್ ಪಂಡೇರು ಗೊತ್ತಂಡ ನಮ್ಮ ದೇವಸ್ಥಾನಕ್ಕೆ ಪೂರ ಪೋನಾಗ ಸೀರೆ ಇದನ್ನ ಟ್ರೆಡಿಷನಲ್ ಡ್ರೆಸ್ ಪಾಡೊಂದು ಪೋಡು ಕುಜಲ್ ಪೂರ ಕಟ್ಟದಿಪ್ಪುಡು ಬಿರ್ಕಲ್ ಪಾಡೊಂದು ಪಾಯರ ಬಲ್ಲಿ ಬೊಕ್ಕ ಯಾನ್ಲ ತಪ್ಪುವರ ಮಲ್ದೆ ಇತ್ತಾನೆ ಹೇರ್ ಸ್ಟ್ರೈಟಿಂಗ್ ಮಲ್ತಿತ್ತ ಆಯ್ ಮಲ್ತಿನಾತೆ ಅಂಚ ಅದು ಕಟ್ರ ಬಲ್ಲಿ ಅತ್ತೆ ಒಂಜಿ ಟೆಂಪಲ್ ಅಂಚ ಪೋದಿತ್ತೆ ಸೊ ಅವು ಒಂಜಿ ತಪ್ಪು ಮಲ್ದೆ ಇತ್ತನೆ ಇಕ್ಕ ಕಂಡ ಕುಜಲ್ ಇಜ್ಜಿ ಬೊಕ್ಕದ ಮಲ್ಪುನು ಅಂಚ ಜಸ್ಟ್ ಅಂಚ ತೂಯರತ್ತ ನಿಕ್ಲ ಜಡೆ ಕಟ್ಟದು ಕ್ಲಿಪ್ ಬಾರ್ದಿತ್ತೆ ಬೊಕ್ಕ ನಮ್ಮ ಕುಂಕುಮ ಉಂಡತೆ ನೆಟ್ಟೆ ದೀಪನೆ ಬಟ್ ನೆಟ್ಟೆ ಓಡೆಗೆ ಕುಂಕುಮ ನೆಟ್ಟು ಕುಂಕುಮ ದೀಪನೆ ಇಂಪಾರ್ಟೆಂಟ್ ಗೊತ್ತಾಣಿ ತಿರ್ತು ಕುಂಕುಮ ದೀಪನ ಜಾಗ ಒಂದುಗೆ ಅಂಚ ಎಡ್ ಬೊಕ್ಕ ಮಸ್ತ್ ಪಂಡ ಎಂಕಂತ ಮಸ್ತ್ ಖುಷಿ ಅಂಡ್ ಗೊತ್ತಿ ಜನ ವಿಷಯ ಪೂರ ಗೊತ್ತಾಪುಂಡು ವರಲಕ್ಷ್ಮಿ ಬೊಕ್ಕ ವರಲಕ್ಷ್ಮಿಯಿಂದ ದಾದಕ್ ಪನ್ಪೇರು ಪಂಡ ಲಕ್ಷ್ಮಿನ ವರ ನಾರಾಯಣ ಸೊ ಐಕೋಸ್ಕರ ಲಕ್ಷ್ಮಿನ ವರಲಕ್ಷ್ಮಿಯಿಂದ ಪನ್ಪೇರು ಪೊಕ್ಕಡೆ ವರಲಕ್ಷ್ಮಿಯಿಂದ ಅತ್ತ ಪನ್ಪುನ ಲಕ್ಷ್ಮಿನವರ ನಾರಾಯಣ ಅಂಚದು ವರಲಕ್ಷ್ಮಿ ಪೂಜೆ ಅಂದ್ ಪನ್ಪೇರಿಗೆ ಖಾಲಿ ಲಕ್ಷ್ಮಿಂದಲೆತ್ತಂಡೆ ಯಾವುಜಿ ನಮ್ಮ ನಾರಾಯಣನ್ಲ ಲೆಪ್ಪುಡಿಗೆ ಅಂಚದು ವರಲಕ್ಷ್ಮಿ ಪೂಜೆ ಖಾಲಿ ಪೊಂಜೋನಕ್ಲೆಗ್ ಅತ್ತು ಅಂಜೋನಕ್ಲೆಗ್ಲ ಉಂಡು ಅದಕ್ಕೆ ಪಂಡ ವರಲಕ್ಷ್ಮಿ ಪಂಡ ನಾರಾಯಣಲ ಲಕ್ಷ್ಮಿಲ ನಾರಾಯಣನಲೆತ್ತಂಡ ಲಕ್ಷ್ಮಿ ಬರ್ಪುನ ಅಂಚನೆ ನಮ್ಮ ಸೇರ್ದು ಪೂಜೆ ಮಲ್ಪೊಡಿಗೆ ಬಟ್ ಅವು ಸಾಧ್ಯ ಪೂಜೆ ಅದಕ್ಕೆ ಪಂಡ ವರಲಕ್ಷ್ಮಿ ಅಲ್ಪ ವರಲಕ್ಷ್ಮಿ ಪೂಜೆಗೆ ಪೊಂಜೋನಕ್ಲೆ ಪೂಜೆ ಮಾತ್ರ ಕುಲ್ಲುನೆ ಸೊ ಅಂಚದಿಪ್ಪುನಾಗ ನಮ್ಮ ಅವಳು ನಮ್ಮ ಹಸ್ಬೆಂಡ್ನ ಪುದರ್ ನಕ್ಷತ್ರ ಪೂರ ಪನು ನೋಡು ನಮ್ಮ ಮನಸ್ಸುಡು ಬೊಕ್ಕ ಇಲ್ಲಡ್ ಬತ್ತು ರಟ್ಟು ಜನ ಒಟ್ಟುಗು ಅಲ್ಪ ನಮಕ್ ಪೂಜೆ ಕುಲ್ಲರಾಯಿಜಿಂದ ಇಲ್ಲಲ್ಲಿ ಬತ್ತು ಅಡ್ಡ ಬೂರುಡಿಗೆ ಅಪ್ಪಾಗ ನಮ್ಮ ತಪ್ಪ ಮಲ್ತಿತ್ತಿನ ಸರಿ ಆಪುಂಡು ಅಂಚ ಪೂರ ಮಸ್ತ್ ಪಂಡಿರು ಬೊಕ್ಕ ಭಕ್ತಿ ಗೀತೆದ ಕೆಲವೊಂಜಿ ಅರ್ಥ ಪೂರ ಪಂಡಿರು ಎನಿಕ್ಲೆಡಕೇನು ಲಕ್ಷ್ಮೀ ಬಾರಮ್ಮ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಅಂದ್ ಭಜನೆ ಉಂಡತ್ತ ಐಟ್ ಸಕ್ಕರೆ ತುಪ್ಪ ಕಾಲುವೆ ಹರಿಸಿ ಶುಕ್ರವಾರದ ಪೂಜೆಯ ವೇಳೆ ಅಕ್ಕರೆಯುಳ್ಳ ಅಳಗಿರಿ ರಂಗನ ಚೊಕ್ಕ ಪುರಂದರ ವಿಠಲನ ರಾಣಿ ಐಟ್ ಸಕ್ಕರೆ ತುಪ್ಪ ಉಂಡತೆ ಅವು ಓ ಮೀನಿಂಗ್ ಅಂದ್ರೆ ನಿಕ್ಲಿ ನೋಡು ಪಂಡ ಐತ ಅರ್ಥದಾದ ಅಂದು ಸಕ್ಕರೆ ತುಪ್ಪ ಕಾಲುವೆ ಹರಿಸಿ ಶುಕ್ರವಾರದ ಪೂಜೆ ವೇಳೆಗೆ ಐಟ್ ಸಕ್ಕರೆ ತುಪ್ಪ ಅಂದ್ ಬರ್ಪುಡತ ಅವು ದಾಯಗ ಬಜರೆಡ ಆ ಸಕ್ಕರೆ ತುಪ್ಪ ಪಂತೆರಿಂದ ನಿಕ್ಲೆ ಗೊತ್ತಿತ್ತಂಡ ಕಮೆಂಟ್ ಮಲ್ತ ಪಂದ್ಲೆ ನಾನು ನೆಕ್ಸ್ಟ್ ನಿಕ್ಲೆಡ ಪನ್ಪೆ ಓಕೆನಾ ಓಕೆ ಅಂಚ ಖುಷಿ ಆಂಡ್ ಪೂಜೆ ಮಸ್ತ್ ಲಾಯ್ಕ್ ಆಂಡ್ ಪೂಜೆ ಬಾರಿ ಲಾಯ್ಕಡ್ ಮಲ್ತೇರು ಪೂಜೆನ ಶಾಸ್ತ್ರಬದ್ಧವಾದ ಮಲ್ಪಾಯರು ಅಂಚ ಖುಷಿ ಆಂಡ್ ಇಂಕ್ ಓಕೆ ಪಂಡ ಅನಿಲ ಕೃಷ್ಣೆಲ್ಲ ಮೀಯರ ಪೋತೇರು ನಾನು ಅಂತೆ ಬೇಳೆ ಪೂರ ಉಂಡು ಬೇಳೆ ಬಂಡ ಚೂರು ವಾಜನ ದಕ್ಕರ ಚಪಾತಿ ಮನ್ಪೆರ ಪೂರ ಉಂಡು ಅಂಚ ನನ್ನದು ಕಾಂಡ ಬೊಕ್ಕದಿಕ್ಕ ಚಿನ್ನ ವ್ಲಾಗ್ ನೀಡಿಗೆ ಮುಗಿತ್ತು ಕಿನ್ಯ ವ್ಲಾಗ್ ಜಾಸ್ತಿ ವ್ಲಾಗ್ ಮಲ್ಪರೆ ಒಂದು ಅಂಚ ಓಕೆನಾ ನಾನು ಪೋಪೆ ಕೃಷ್ಣ ಹಠ ಮನ್ಪುಜಾನ ಈ ಯಾನು ಜಪ್ಪಲೆ ಜಪ್ಪಲೆಂದು ಆಯೇ ಬೇರ್ನ ಆರೇರ್ನ ವ್ಲಾಗ್ ತೂಂದಿಪ್ಪುನ ರಕ್ಷಿತ್ ರಕ್ಷಿತನ ವ್ಲಾಗ್ ತೂಂದುಲ್ಲೇರು ನಿಕ್ಲೆ ಪೂರ ತೂಪರತ್ತ ಆಲ್ಮೋಸ್ಟ್ ತುಳು ತಕ್ಲ ಆಲ್ಮೋಸ್ಟ್ ಮಾತ ತುಳು ವಸ್ನಕ್ಲು ತೂಪೇರು ಗೊತ್ತಿಪ್ಪು ನಿಕ್ಲೆ ರಕ್ಷಿತನ ವ್ಲಾಗ್ ಕೃಷ್ಣ ಇರೆಗಾರ್ನ ವ್ಲಾಗ್ ಇಷ್ಟನ ರಕ್ಷಿತನ ಈ ಜಿಪ್ಪು ನೋಡಿ ಈ ಬಣ್ಣ ತಿರುಪೋಲೆಂದು ನಿಕ್ಲ ಮೊಬೈಲ್ ತೂವೊಂದುಲ್ಲ ರೇ ಆನ್ ಪೋಪೆ ಮಿಯರೊಪ್ಪೆ ಓಕೆ ಕೃಷ್ಣ ಇನ್ನಿತ ವ್ಲಾಗ್ ಮುಗಿಪ್ಪುಗ और ಆಫ್ ಮನ್ಪು ಕೃಷ್ಣ ಕೃಷ್ಣ ಮುಲ್ತುಲೆ ಇನ್ನಿತ ವ್ಲಾಗ್ ಎಂಚ ಮುಗಿಪ್ಪುನು ನಾಮ ಎಂಚ ವ್ಲಾಗ್ ಮುಗಿಪ್ಪುನು ಈ ರೌಲ್ ಉಲ್ಲಾರಿ ಆನ್ ಚೆಪ್ಪೆರೆ ಈ ರೌಲ್ ಇಪ್ಪುನ ಯಾನ್ ಒಂಚ ಅಪಂಡ ಮೊಬೈಲ್ ತೂವರೆಜ್ಜಿ ಅಪಂಡ ಯಾನ್ ಪೋಪೆ ರೆಡ್ ಐಟ್ ಒಂಜಿ ಎಡ್ಡೆ ಬಾಲೆ ಎಡ್ಡೆ ಬಾಲೆ ಆಗ ಅಮ್ಮ ಜಪ್ಪಾಯ್ಜಿ ನಾಯಿಗೆ ನಿದ್ರೆ ಬರ್ಪುಜಿ ಅದ ಕೃಷ್ಣ ಆಯ್ ಇಂಚ ಅಂಚಿಂಚೆಲ್ಲಡೆ ಪೋಡಲ ರಾತ್ರಿ ರಾತ್ರಿ ಯಾನೇ ಬರುಡ ಜಪ್ಪಾಯ್ಜಿಂಡ ವಾ ಯಾನ್ ಪೋದು ಬರುಡ ದಾದಾಂಡು ದಾದ ತಾಗಂಡು ದಾದುಂಡು ತಾಗೆರೆ ದಾದುಂಡು ಹನಿ ಉಲ್ಲಲ್ಲ ಹನಿಲ್ಲ ಇರ್ಲ ಜಪ್ಲೆ ಯಾನ್ ಪೋಪೆ ಎಂಕ ನನ್ನ ಚೂರು ಬಾಜನ ದಕ್ಕಿದ್ದು ಜಿಜ್ಜಿ ಮೀದು ಬರ್ಪೆ ಓಕೆ ಅಪ್ಪ ಅಂಡ ಶುಭರಾತ್ರಿ ಪನ್ಲೆ ಶುಭರಾತ್ರಿ ಹರೇ ಕೃಷ್ಣ ಮಾತೆ ಅವು ಕುಡಂಜಿ ನಾನು ಏಪಲ ಪನ್ಪುನು ಪನ್ಲೆ ಪನ್ಲೆ ಮುಗಿಪೊಡು ಶೇರ್ ಮನ್ಪಿ ಮಾತೆಯ್ಯ ಅವತ್ತು ಅವತ್ತು ಮಾತೆರ್ಲ ಮಾತೆಯ್ಯ ಶೇರ್ ಆಹಾ ಖುಷಿ ಖುಷಿ ತಿಪ್ಲೆ ಮಾತೆರೆಲ್ಲ ಖುಷಿ ತಿಪ್ಲೆ ಖುಷಿ ತಿಪ್ಲೆ ಮಾತೆರೆಲ್ಲ ಖುಷಿ ತಿದಿವೊಂದೆ ಜಯ ರಾಧೆ ಕೃಷ್ಣ ಜಯ ರಾಧೆ ಕೃಷ್ಣ ಹರಿ ಬೋಲ್ love you kiss plain kiss ಅಮ್ಮಲ್ಪ ಟಿವಿದಲ್ಲಿ ಪೈಂದುಂಡ ಕಣ್ಣಲ್ಲಿ ಇತ್ತ ರಾತ್ರಿ ಪರಂದು ತಿನ್ಪುಣ ಅಂದೆ ಯಾತ್ರೆ ಆವೋ ಜಪ್ಪ ಈ ಒಂಜಿ ಅಕ್ಲೆಗ್ ಒಂಜಿ ಬಾಯ್ ಮಲ್ತ ಪ್ಲೇನ್ ಕಿಸ್ ಕೊರಿ ಅನ್ ಜಪ್ಪ ಅಕ್ಲೆಗ್ ಈರ್ ಪ್ಲೇನ್ ಅಕ್ಲಿ ಅಕ್ಲೆಗ್ ಈರ್ ಪ್ಲೇನ್ ಕಿಸ್ ಕೊರ್ಲ ಪ್ಲೇನ್ ಕಿಸ್ ಕೊರ್ಲ ಪ್ಲೇನ್ ಪ್ಲೇನ್ ಕಿಸ್ ಕೊರ್ಲೆ ಪ್ಲೇನ್ ಕಿಸ್ ಒಂಜಿ ಒಂಜಿ ಪ್ಲೇನ್ ಕಿಸ್ ಒಂಜಿ ಒಂಜಿ ಎಂಕ್ ಕೊರ್ಲ ಅಕ್ಲೆ ಬೊಡ್ಚಿ ಎಂಕ್ ಕೊರ್ಲ ಎಂಕ್ ಕೊರ್ಲ ಒಂಜಿ ಬಾಬು ಅಕ್ಲಿ ಓಕೆ ಮನ್ಪಿರತ್ತ ಒಂಜಿ ಕೊರ್ಲೆ ಒಂಜಿ ಕೆಂಡ ಮಸ್ತ್ ಕೊರಿಯ ಕೃಷ್ಣೆ ಬಾಯ್ ಮನ್ಪ್ಲೆ ಮಾತ್ರೆಗ್ಲ bye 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 ಯಾನು ಹನಿನ್ ಕೃಷ್ಣನ್ ಹನಿನತ್ತ ಕೃಷ್ಣನ ಜಪ್ಪ ಓಂದುಲ್ಲೆ ಓ ಪದ್ಯ ಕೃಷ್ಣ ಕೃಷ್ಣ ಓ ಪದ್ಯವ ನೋಡು ಕೃಷ್ಣನ ಫೇವ್ರೇಟ್ ಪದ್ಯ ಓ ಜಪ್ಪನಾಗ ಓ ಪದ್ಯ ಅವ್ವ ಜಪ್ಪನಾಗ ಪನ್ಪ ನರಸಿಂಹ ಬೊಕ್ಕ ತಾಯಿ ಪನ್ಪಿ ಇರೆಂಡು ಸಾಂಗ್ ಪನ್ನೀರ ಪನ್ಪುನು ಭಜನೆ ನಮಸ್ತೆ ನಯ ಹಾ ಇರೆನ್ ಜಪ್ಪವೇತಾ ಅಪ್ಪಗೆ ಇರು ಬೊಟ್ಟೆರ ಪನ್ನಾಗ ಪನ್ಪರತ ಅವು ಪದ್ಯ ಪನ್ಲೆ ಅಮ್ಮ ಅಂದು ಅವು ಪದ್ಯವು ಏನು ಗೊತ್ತು ಈ ಫಸ್ಟ್ ಈ ಫಸ್ಟ್ ಮೊಬೈಲ್ ಇದು ಜಪ್ಪಿಗೆ ಎಂಕ್ಲೆ ಮೊಬೈಲ್ ದೀಪ ಮೊಬೈಲ್ ದೀದು ಜಪ್ಪವೆ ಕೃಷ್ಣನ್ ಓಕೆನಾ ಶುಭರಾತ್ರಿ ಮಾತೆರಿಗ್ಲಾ ಕೃಷ್ಣ ಕೃಷ್ಣ ಮುರಿ ಕೃಷ್ಣ ಕೃಷ್ಣ ಮುರಿ ಕೃಷ್ಣ ಕೃಷ್ಣ.